ರೂಪೇಶ್ ಶೆಟ್ಟಿ ನಿರ್ದೇಶನದ ಸುನೀಲ್ ಶೆಟ್ಟಿ ಫಸ್ಟ್ ಟೈಮ್ ತುಳುಟ್ ಆಕ್ಟಿಂಗ್ ಮಲ್ತಿನ ಸಿನಿಮಾ ಜೈ ಒಂದು ಇತ್ತೆ Zee5 ಸ್ಟ್ರೀಮಿಂಗ್ ಆವುಂಡುಂಡು. ಈ ಸಿನಿಮಾದ ಕತೆ ಸಿಂಹ ಬೆಟ್ಟು ಪನ್ಪಿನ ಒಂಜಿ ಹಳ್ಳಿಡ್ ನಡ್ಪುಂಡು. ಸತ್ಯ MLA ನೋಟಿಗೂ ಕೆಲ್ಸ ಮಲ್ತುಂಡಿಪ್ಪುವೆ. ಊರುಡು ಸೇತುವೆ ಇಜ್ಜಿ ಆಸ್ಪತ್ರೆದ ಸೌಲಭ್ಯ ಇಜ್ಜಿ ಪಂದು ಜನ ಬೊಬ್ಬೆಪಾಡ್ನಾಗ ಸತ್ಯ ಈನ ಕೇಣುಜೆ. ಆಂಡೆ ಒಂಜಿ ಸರ್ತಿ ಆಯನ ಕುಟುಂಬಗ್ ಆ ಸಮಸ್ಯೆ ಎದುರಾನಾಗ ಸತ್ಯ ಎಂಚ ಬದ್ಲಾಪೆ ರಾಜಕೀಯ ಬೊಕ್ಕ ವ್ಯವಸ್ಥೆದ ವಿರುದ್ಧ ಎಂಚ ಜೈ ಪನ್ಪೆ ಪನ್ಪಿನನೇ ಈ ಸಿನಿಮಾದ ಕತೆ. ರೂಪೇಶ್ ಶೆಟ್ಟಿ ಮೆರನ ಆಕ್ಟಿಂಗ್ ಬೊಕ್ಕ ಡೈರೆಕ್ಷನ್ ರೆಡ್ಲ ಸೂಪರ್. ಒಂಜಿ ಸೀರಿಯಸ್ ಆಯ್ನ ವಿಷಯನ್ ತಮಾಷೆ ಬೊಕ್ಕ ಆಕ್ಷನ್ದ ಒಟ್ಟಿಗ್ ಎಡ್ಡೆ ಪ್ರೆಸೆಂಟ್ ಮಲ್ತರು. ಈ ಸಿನಿಮಾದ ಮಲ್ಲ ಹೈಲೈಟ್ ಸುನೀಲ್ ಶೆಟ್ಟಿ ಮೆರನ ಎಂಟ್ರಿ. ಮೆರನ ವಾಯ್ಸ್ ಬೊಕ್ಕ ಸ್ಕ್ರೀನ್ ಪ್ರೆಸೆನ್ಸ್ ಸಿನಿಮಾಗು ಒಂಜಿ ಮಲ್ಲ ಶಕ್ತಿ ಕೊಡ್ತುಂಡು. ತೆಳಿಕೆದ ಬುಳ್ಳಿ ದೇವದಾಸ್ ಕಾಪಿಕಾಡ್ ಮೆರು ಈ ಸಿನಿಮಾಡು ಒಂಜಿ ಮಸ್ತ್ ಇಂಟ್ರೆಸ್ಟಿಂಗ್ ಪಾತ್ರ ಮಲ್ಡೆರ್. ಆಜಿ ಸರ್ತಿ ಸೋತಿನ ಒರಿ ರಾಜಕಾರಣಿಯಾದು ಮೆರು ಸ್ಕ್ರೀನ್ ಮಿತ್ ಬನ್ನಗೆ ನಗು ತಡೆವರೆ ಆಪುಜಿ. ಮೆರೆನ ಆ ವಿಭಿನ್ನ ಮ್ಯಾನರಿಸಂ ಬೊಕ್ಕ ಡೈಲಾಗ್ ಡೆಲಿವರಿ ಸಿನಿಮಾಡ್ ಕಾಮಿಡಿ ವಿಭಾಗಗೂ ಒಂಜಿ ಮಲ್ಲ ಪ್ರೆಸ್ ಪಾಯಿಂಟ್. ಬೊಕ್ಕೆ ಒಂಜಿ ಸೀರಿಯಸ್ ಆಯ್ನ ಪೊಲಿಟಿಕಲ್ ಡ್ರಾಮಾಡ್ ನಡುಟ್ಟು ಮೆರೆನ ಟೈಮಿಂಗ್ ಮಸ್ತ್ ಎಡ್ಡೆ ವರ್ಕಾದುಂಡು. ನಮ್ಮ ತುಳುನಾಡಿನ ಮಾಣಿಕ್ಯಲಾಯ್ನ ಅರವಿಂದ ಬೋಳಾರ್, ಭೋಜರಾಜ್ ವಾಮಂಜೂರ್ ಬೊಕ್ಕ ನವೀನ್ ಡಿ ಪಡೀಲ್ ಮೆಕ್ಲೆನ ಜುಗಲ್ ಬಂದಿ ಮಸ್ತ್ ತಮಾಷೆ ಆದುಂಡು. ಪ್ರತಿಯೊಂಜಿ ಸೀನಿಡ್ಲ ತೆಲ್ಕೆ ಬರ್ಪಿನಂಚಿನ ಪಂಚ್ ಡೈಲಾಗ್ಲ್ ಮಸ್ತ್ ಉಂಡು. ಕನ್ನಡ ಬೊಕ್ಕ ತುಳು ಸಿನಿಮಾ ರಂಗದ ಎಟ್ಟೆ ನಟಿ ಅದ್ವಿತಿ ಶೆಟ್ಟಿ ಮೆರ್ ಈ ಸಿನಿಮಾಡ್ ರೂಪೇಶ್ ಶೆಟ್ಟಿ ಮೆರನ ಒಟ್ಟಿಗ್ ಲೀಡ್ ರೋಲ್ಡ್ ತುಜಿದು ಬೈದೆರು. ಮೆರನ ಆಕ್ಟಿಂಗ್ ಬೊಕ್ಕ ಸ್ಕ್ರೀನ್ ಪ್ರೆಸೆನ್ಸ್ ಮಸ್ತ್ ಪೊರುಲುಂಡು. ಸಿನಿಮಾಡು ವಿಲನ್ ಒಂಜಿ ಪವರ್ಫುಲ್ ಪಾತ್ರ ಆಂಡೆ ಅಲ್ಪ ರಾಜ್ದೀಪಕ್ ಶೆಟ್ಟಿ ಮೆರೆ ಇರ್ಪೊಡು. ಈ ಸಿನಿಮಾಡು ಕೂಡ ಮೆರನ ಒಂಜಿ ವಿಭಿನ್ನ ಆಯ್ನ ಪಾತ್ರ ಜನಕ್ಲೆಗೆ ಇಷ್ಟ ಆಪುಂಡು. ವೋಟು ಪಾಡನಾಗ ಜಾಗ್ರತೆ ಇರ್ಪೊಡು, ನಮ್ಮ ಹಕ್ಕುದ ಬಗ್ಗೆ ನಮ್ಮ ಪ್ರಶ್ನೆ ಮಲ್ಪೊಡು ಪನ್ಪಿನ ಎಡ್ಡೆ ಮೆಸೇಜ್ ಉಂಡು. ಫ್ಯಾಮಿಲಿಯೊಟ್ಟಿಗೂ ಕುಳ್ಳುದು ತೂಪಿನ ಎಡ್ಡೆ ಸಿನಿಮಾ ಉಂದು. ಸಿನಿಮಾದ ಮ್ಯೂಸಿಕ್ ಬೊಕ್ಕ ಆಕ್ಷನ್ ಸೀನ್ಲ್ ರಿಚ್ ಆದ ಮೂಡ್ದು ಬೈದಂಡು. ಜೈ ಒಂಜಿ ಕಂಪ್ಲೀಟ್ ಎಂಟರ್ಟೈನರ್. ಥಿಯೇಟರ್ಡ್ ಮಿಸ್ ಮಲ್ತಿನಕುಲು ಇತ್ತೆ ಆರಾಮಾದು ಇಲ್ಲಡೆ ಕುಳ್ಳುದು Zee5 ತೂವೊಲಿ. ವಿಡಿಯೋ ಇಷ್ಟ ಆಂಡೆ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಸಿನಿಮಾ ಅಪ್ಡೇಟ್ಗಾದು ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸೊಲ್ಮೆಲು.